ಮಾತೆಯನ್ನ ಕೂಡಲೇ ಅನ್ನದಾನ ಛತ್ರದಾಡಿ ಪೋತು ಆ ಬಾಳೆನ ಮೋಕೆದ ಜೋಕುಲೆ, ಎನ್ನ ಮೋಕೆದ ಜೋಕುಲೆ, ಕೋಟಿ ಚೆನ್ನಯ್ಯ, ಪರು ಸಂತೋಷ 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 ತರುತ್ತಿಗೆ. ಸಂತೋಷನೆ ಸಮಾರಂಭದ ಪೊರ್ತುಗಲಿಗೆ ಎಂಕಲ್ಲ ಲೆಕ್ಕಾಚಾರದ ತನು ಮದ್ದಡು ಅಜೀರ್ಣವಾಯಿಂಚಿನ ವ್ಯವಸ್ಥೆ ಶಕ್ತಿಲೆ ಮಂತ್ರೋಡ್ ಮಾನಾದ ತಂತ್ರೋಡ್ ಇದಿತ್ತ ದಿನೋಟು ಅಪ್ಪೆಗ್ ಜೋಕುಲ ಭೇಟಿನ್ ಏತೋ ಭಾಗ್ಯ ಉಂದು ನಿಗಲ್ಲ ಪಾಲ್ಗ್ ಏತೋ ಭಾಗ್ಯ ಏ ತೇಗೇಂಡಾಡ ಅಪ್ಪೆನ ಬೇಜಾರ ಜೋಕುಲೆಗ್ ಜೋಕುಲ ಬೇಜಾರ ಅಪ್ಪೆಗಿತ್ತು ಲೆಕ್ಕಾಚಾರ ತನು ಮಧ್ಯೋಡು ಎಂಕ್ ಯೋಗದ ಅಂತೆ ಪೋಂಟಲ ಭಾಗ್ಯನಿಗಲ್ಲ ಕೈಟು ಕೊರ್ಪ ಒಂದು ಇನಿತ ದಿನೊಟ್ಟು ಯೋಗದ ಭೇಟಿ ಮಾಯದ ಭೇಟಿ ಕರಿಪ ಒಂದು ಪತ್ತ ಲೆಕ್ಕಾಚಾರದ ತನು ಮಧ್ಯೋಡು ಅಪ್ಪನ ಭೇಟಿ ಜೋಕುಲೆಗಾಯ್ಲಂಕಾಂಡು ಜೋಕುಲ ಭೇಟಿ ಅಪ್ಪೆಗಾಯ್ಲಂಕಾಂಡು ಬೆತ್ತದ ಬೆತ್ತಡಿ ಕಂಜಿಲ್ ಬತ್ತಿಲಕ್ಕ ಪೆರಡದ ಬೆತ್ತಡಿ ಕೆನ್ನಿಲ್ ಬತ್ತಿಲಕ್ಕ ಸೂಜಿದ ಬೆತ್ತಡಿ ನೂಲು ಬತ್ತಿಲಕ್ಕ ಏತೋ ಕಾಲದ ಜನ್ಮ ಜನ್ಮಾಂತರದ ಋಣ ನಿನಿತ್ತ ದಿನೋಟು ಸರ್ವೇರ್ಲ ನಿಗುಲು ಆ ಋಣವನ್ನು ಸಂದಾಯಿತ ಮಲ್ತೊಂದುಲ್ಲ ಕೇಂಡಾಡ ಕಂತ್ರಿಲೆ ಎಂಕಲ್ನ ದೊಂಡೆದ ಪಸೆ ದೂತಿನ ಅಗಲಿ ಎರ್ಲ ಇಚ್ಚರು ಅಂತೂ ಎಂಕಲ್ನ ದೊಂಡೆದ ಪಸೆ ಮಾಜಿರ್ಲಿತ್ತಿಲ್ಲ ಇಚ್ಚಿ ತೂತಿನ ಕಣ್ಣಲ ಬಂದು ಅಂತೂ ಒಂದು ಅಪ್ಪನ ಭೇಟಿ ಜೋಕುಲೆ ಕೊರ್ಲಕ್ಕ ಜೋಕುಲ ಭೇಟಿ ಅಕ್ಕ ತೂಲಕ್ಕ ಲೆಕ್ಕಾಚಾರದ ಕನು ಮದ್ದೋಡು ಏತೋ ಕಾಲ ಏ ಎಂಕಲ್ ಪಾತಿರಂದೆ ಪೋಯಾಡಲ ಮಾಯದ ಭೇಟಿ ಎಂಕಲ್ನ ಬಾಳ್ಲಿತ್ತನ್ನಲ ಇನಿತ ದಿನೊಟ್ಟು ಜೋಗದ ಭೇಟಿ ನಿಗಲ್ಲ ಸದ್ಭಕ್ತೆರ್ನ ಮುಂದಲ ಎಂಕಲ್ ಕರಿಪಾ ಒಂದು ಬತ್ತ ಪ್ರಥಮೊಡೆ ಗುಂಡ ಬುಡ್ಪಿಂಚಿನ ಸಂದರ್ಭೋಡು ನಿಗಲ್ಡ ಜಾಗಿ ಜಾಗಿಡಕ್ಕೆ ಏನೊಂದು ಬತ್ತೆ.